ಹಾಯ್ ನಮಸ್ಕಾರ ಮಾತಿರಿಗೆಲ್ಲ ವೆಲ್ಕಮ್ ಟು ಮೈ ಚಾನಲ್ ಮಾತಿರ್ಲ ಎಂಚೊಲ್ಲರ ಸೌಖ್ಯತೆ ಸುಮಾರು ದಿನ ನಾನು ವ್ಲಾಗ್ ಮನ್ಪಂದೆ ಎಕ್ಸಾಮಲ್ಲಿ ಇತ್ತು ನಾವು ಮಲ್ಲಿಗೆ ಮೌಲ್ಯಾಗ ಅಂಚಾದ ಒಂಚೂರು ವ್ಲಾಗ್ ಎಲ್ಲ ಮನ್ಪೆರ ಪೋಂದಿತ್ತು ಒಂಜಿ ಎಲ್ಲೆಲ್ಲ ಶಾರ್ಟ್ ವೀಡಿಯೋ ಪುರ ಮಂತದ್ದು ಪಾಡೊಂದಿತ್ತೆ ಅಂಚ ಬಕ್ಕ ಇನಿ ಒಂಜಿ ರೆಸಿಪಿ ವ್ಲಾಗ್ ಮನ್ಪುಗ ಬಂದು ಇನಿ ಮೌಲ್ಯಾಗ ಒಂದು ಫ್ರೈಡ್ ರೈಸ್ ಮಂತು ಕೊರಡಿಗೆ ಏಪ ಒಂಜಿ ಫ್ರೈಡ್ ರೈಸ್ ಮನ್ಪುಲೆ ಬಂದು ಅವಲ ಫ್ರೈಡ್ ರೈಸ್ ಅತ್ತು ಪನೀರ್ ಫ್ರೈಡ್ ರೈಸ್ ಫೇವ್ರೇಟ್ ಅಲ್ಲ ಪನೀರ್ ಅಂಚಾದ ಪನೀರ್ ಒಂಜಿ ಫ್ರೈಡ್ ರೈಸ್ ಮಂತೊಂದುಲ್ಲ ಯಾನ್ ಪನೀರ್ ಫ್ರೈಡ್ ರೈಸ್ ಫಸ್ಟ್ ಟೈಮ್ ಮನ್ಪುನು ಮಂದಿಜಿ ಸೊ ಅಂಚಾದ ಐಕ್ ರೆಡಿ ಮಂತ್ ದೀತೆ ಮಾತ ಇತ್ತೆ ಕಟ್ ಮಂತ್ ದೀತೆ ಪೂರ ತರಕಾರಿ ಮಾತ ಐಕ್ ದಾದ ಬೋರ್ಡ್ ಪೂರ ಅಂಚ ಸೊ ಇತ್ತೆ ನಾನು ಇದು ಸ್ಟಾರ್ಟ್ ಮನ್ಪು ಅಂಚ ವೀಡಿಯೋ ಎಲ್ಲ ಮನ್ಪುಗ ಬಂದು ನಿಖಿಲೆಡೆಲ್ಲ ಶೇರ್ ಮನ್ಪು ಎಂಚ ಮನ್ಪುನು ಬಂದು ಸೊ ನಿಖಿಲೆಗೆಲ್ಲ ಇಷ್ಟ ತುಲೆ ಒಂಚ ಕಮೆಂಟ್ ಮನ್ಪುಲೆ ಇಂಚ ಅವರ ಟ್ರೈ ಮಂತ್ ತುಲೆ ಬಕ ಅಂದುವೆ ವೀಡಿಯೋ ಬತ್ತು ಕಮೆಂಟ್ ಮನ್ಪಲ್ಲ ಎಂಚ ಅದನ್ನು ಬಂದು ಓಕೆ ಬಕ ಐದು ಮಾತೆರೆಗಳ ಮಸ್ತ್ ಥ್ಯಾಂಕ್ಸ್ ಪನ್ಪೆ ಹೊಸತ್ತಾದ ಸಬ್ಸ್ಕ್ರೈಬರ್ ಆತಿನಕಲಿಗೆ ಸೊ ಮಸ್ತ್ ಥ್ಯಾಂಕ್ಸ್ ಮಸ್ತ್ ಜನ ಸಬ್ಸ್ಕ್ರೈಬರ್ಸ್ ಆತಿರು ದಯಪಂಡ ಒಂಜಿ ಅಜ್ಜಿ ಪುಲ್ಲಿ ಕಾಮಿಡಿ ವಿಡಿಯೋ ಪಾಡ್ದಿತ್ತೆ ನಾನು ಸೊ ಎಂಕನ ಆಲಮ್ಮಲ ಬಕ್ಕ ಮೌಲ್ಯನಲ ರಡ್ಡು ಜನ ಒಂಜಿ ಬೀಡಿ ಕಟ್ಟನ ಒಂಜಿ ವಿಡಿಯೋ ಪಾಡ್ದಿತ್ತೆ ಸೊ ಐಕ್ ಮಸ್ತ್ ಜನ ಎಡ್ಡೆ ರೆಸ್ಪಾನ್ಸ್ ಬಂದರು ಮಸ್ತ್ ಖುಷಿ ಆತನ ಎಂಕೇನು ಎಂದಿನ ಹೆಜ್ಜೆ ಆತು ಮಸ್ತ್ ಕಮೆಂಟ್ಸ್ ಬರ್ಪುಂಡು ಎಡೆ ಕಮೆಂಟ್ಸ್ ಬೈದು ದಯಪಂಡ ಒಂಜಿ ಬೀಡಿ ಪನ್ನಾಗ ಮಾತೆರೆಗಳ ಒಂಜಿ ಎಮೋಷನಲ್ ಉಪ್ಪುಣ ಇಟ್ಟು ದಯಪಂಡ ದುಂಬುದಾಕಲು ಪೂರ ಬೀಡಿ ಕಟ್ಟಿದೆ ಕಲ್ಪ ಅವನು ಬಗ್ಗೆ ಇಲ್ಲದ ಜೀವನ ಲಂಚನೆ ಪೋಂದಿತ್ತು ಸೊ ಅಂಚಾದ ಮಾತೆರ್ಲ ಕನಕನ ಒಪಿನಿಯನ್ ಅನ್ನು ಪೂರ ಮಸ್ತ್ ಜನ ಶೇರ್ ಮಂದರು ಸೊ ಮಸ್ತ್ ಖುಷಿ ಅವನುಂಡ ಐಕ್ ಮಸ್ತ್ ಜನ ಸಬ್ಸ್ಕ್ರೈಬರ್ ಆತಾರೆ ಮಸ್ತ್ ನಿಕಲಿಗೆ ಥ್ಯಾಂಕ್ಸ್ ನಿಕನ ಸಪೋರ್ಟ್ ಉಪ್ಪಡು ಸೊ ಇಂಚಿನ ಎಡೆ ವೀಡಿಯೋಸ್ ಕಂಟೆಂಟ್ ಪೂರ ಎಲ್ಲೆಲ್ಲ ಪೂರ ಮಂತ ಒಂದು ಉಪ್ಪೆ ಟೈಮ್ ಉಪ್ಪುನಾಗ ಫ್ರೀ ಉಪ್ಪುನಾಗ ಪೂರ ಅಂಚ ಸೊ ಬಲ ಮುಲ್ಪ ಒಡ್ತಿ ಬತ್ತಲ್ ಏ ಪಾತಿ ಜನ ನನ್ನ ಗಡಿಗೆ ಬತ್ತ ಅಟ್ಟಿಲ್ಕೊಂಡು ನಿಲ್ಕೇರುಂಡು ಫ್ರೈಡ್ ರೈಸ್ ಆಂಡೆ ರೆಡಿ ಆಂಡೆ ಬಂದು ಅಂಚ ಮಸ್ತ್ ಥ್ಯಾಂಕ್ಸ್ ಪನ್ಪೆನಿಕ್ಲಿಗೆ ಪೂರ ನಾನು ಒಂದು ವೀಡಿಯೋ ಸ್ಟಾರ್ಟ್ ಮಂತ್ ಐಕ್ ತರಕಾರಿ ಪೂರ ಕಟ್ ಮಂದಿದ್ದೆ ಸೊ ಇನ್ನಿತ ಸ್ಪೆಷಲ್ ಒಂದುವೆ ಇನಿ ತುಲೆ ಒನಸ್ ಒಂದು ನುಪ್ಪು ಕಜಿಪ್ಪು ಮಾತೊಂಡು ಆಂಡ ಇನಿ ಫ್ರೈಡ್ ರೈಸ್ ಬೋಡೆ ಒಂಜಿ ಮನ್ಪ್ಲೆ ಸ್ಪೆಷಲ್ ನನ್ನ ತಿನ್ನಿಯರ್ ಇಜ್ಜದಪ್ಪ ತಿನ್ನಿಯೋಲಿ ಇಂದು ಏನು ಮನ್ಪುಲ್ಲ ಇನಿ ವೆಜ್ ಆಂಡ ನನ್ನ ನವರಾತ್ರಿ ಎಲ್ಲ ಸ್ಟಾರ್ಟ್ ಆಪುಣತ ಅಂಚ ಸೊ ಇನ್ನು ಸ್ಪೆಷಲ್ ಅಂಚ ಇನ್ನಿತ ಫ್ರೈಡ್ ರೈಸ್ ಒಂಜಿ ವಿಡಿಯೋ ಮಂತೊಂದುಲ್ಲೆ ಸೊ ತೂಲೆ ನಿಕ್ಲಿಗೆ ಸ್ಟ್ಯಾಂಡ್ ನಿಕ್ಲವರ ಟ್ರೈ ಮನ್ಪ್ಲೆ ಈ ವಿಡಿಯೋ ಬತ್ತು ಕಮೆಂಟ್ ಮನ್ಪ್ಲೆ ಎಂಚ ಅಂತ ಬಂದು ಸೊ ಅಂಚ ಐತೆ ಬೈಯರ್ದ ಬಕ್ಕ ವಿಡಿಯೋ ಸ್ಟಾರ್ಟ್ ಮಂದಿನ ಟೈಮು 7 7:30 ಗಂಟೆ ಕರೀನ 7:30 ಅಂದು ಸೊ ಪೂರ ರೆಡಿ ಮಂತಿದ್ದೆ ನಾನು ವಿಡಿಯೋ ಮನ್ಪುನ ಒಂಜಿ ನಿಗಡ್ ವಿಡಿಯೋ ಶೇರ್ ಆಗ್ತದೆ ಓಕೆ ತಪ್ಪ ಮನ್ಪು ಅಲ್ಲಿ ಮಸ್ತ್ ಥ್ಯಾಂಕ್ಸ್ ಪನ್ ಸಪೋರ್ಟ್ ಮಂತಿನಿ ಸಬ್ಸ್ಕ್ರೈಬ್ ಮಂದಿರ ಥ್ಯಾಂಕ್ ಯು ಅಂಚನೆಯ ಅತ್ತೇನಾ ಥ್ಯಾಂಕ್ ಯು ಮಾತೆರೆಗ್ಲ ಸಪೋರ್ಟ್ ಮಲ್ತಿನೆ ಕೀತು ಸಪೋರ್ಟ್ ಕೊರ್ನೆಕ್ ಥ್ಯಾಂಕ್ ಯು ನಿಕ್ ಮಸ್ತ್ ಎಡ್ಡಾತುಂಡು ಎಡ್ಡೆ ಆಕ್ಟ್ ಮನ್ಪೋಲು ಪುರ ಬಂದು ಎಡ್ಡೆ ಪುರ ಕಮೆಂಟ್ ಮಂದಿರು ಓಕೆ ಮಸ್ತ್ ಥ್ಯಾಂಕ್ಸ್ ಕೊಡುವರ ಬಂಪೆ ಓಕೆ ನಾನು ಒಂಜಿ ರಪ್ಪ ಪನೀರ್ ಫ್ರೈಡ್ ರೈಸ್ ಮನ್ಪುಗ ಸೊ ಐಕ್ ದಾದ ಪುರ ರೆಡಿ ಮಂದಿತ್ತೆ ತುಲೆ ಮಲ್ಪ ರೆಡಿ ಮಂದಿತ್ತೆ ಓಕೆ ಒಂದು ಪುರ ತುಲೆ ರೆಡಿ ಮಂದ ದೀತೆ ಯಾನು ನನ್ನ ರಪ್ಪ ಫ್ರೈ ಮಂತ್ ನಾಡಾತೆ ಸೊ ದಾದ ಪುರ ಉಂಟು ಕ್ಯಾರೆಟ್ ಕೊತ್ತಂಬರಿ ಸೊಪ್ಪು ಪನ್ನೀರ್ ಕ್ಯಾಪ್ಸಿಕಮ್ ಬೀನ್ಸ್ ಗ್ರೀನ್ ಚಿಲ್ಲಿ ಕ್ಯಾಬೇಜ್ ಬಕ್ಕ ಒಂದು ಸಾಸ್ ಗ್ರೀನ್ ಚಿಲ್ಲಿ ಸಾಸ್ ಒಂದು ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಆಯ್ತು ಈತ್ ರೆಡಿ ಮಂದಿತ್ತೆ ಬಕ್ಕ ಪನ್ನೀರ್ ಪೂರ ಪಾಟ್ನರ್ದ ದಿಕ್ಕನ ಪೂರ ಬಾಡ್ಲಿ 200 grams ಪನೀರ್ ಒಂದು ಪೂರ ಪಾಡೊಂದಿಲ್ಲ ಪಕ್ಕ ದೀಂಡ ಕೂಡ ಅಲ್ಪಲ ಒರಿ ಉಂಟು ವೇಸ್ಟ್ ಆಗ್ತದೆ ತೈಕ್ಯಾನು ಪೂರ ಕಟ್ಟ ಮಂತ್ ಪಾಡೊಂದಿಲ್ಲ ಸುರುಕ್ಯಾನ್ ಸ್ವಲ್ಪ ಎಣ್ಣೆ ಪಾಡೊಂದಿಲ್ಲ ಈ ಎಣ್ಣೆಡು ನಮ್ಮ ಫಸ್ಟ್ ಪನ್ನೀರ್ ಫ್ರೈ ಮನ್ಪುಗ ದಾತು ಪುಣ್ಯ ಕಲ್ಪುನ ಎನ್ನ ಮುಲ್ಪ ಸೆಟಪ್ ಆತಲೆ ರಿಂಗ್ ಲೈಟ್ ಇಂಚ ತಿಕ್ಕದೀನಿ ಮುಂದೆ ಸ್ಟ್ಯಾಂಡ್ ಉಂಡು ದೊತ್ತಂಗಿನ ಮುರ ನಾನು ವಿಡಿಯೋ ಮಂದಿತ್ತೆ ಐಕ್ ಒಂದು ಇಂಚ ಫಿಕ್ಸ್ ಮನ್ಪುನಂದೇ ಗೊತ್ತುಜಿ ಸೊ ಎನ್ನ ಹಸ್ಬೆಂಡ್ ಗೊತ್ತಿತ್ತು ಆರು ಬ್ಯಾಂಗ್ಳೂರ್ ಪೋತೇರು ಎಲ್ಲ ಬರ್ಪಿನಿ ಅಂಚ ಅದ್ದುಲೆ ಮುಲ್ಪ ಫಿಕ್ಸ್ ಮಂತಿಜಿ ಅವೆ ಅಂಚೆನೆ ಉಕ್ಸುಡು ನೆಲ್ಪದೀತೀನಿ ಸೊ ಎಡ್ಡೆ ಹಾಪುಂಡು ಮಾತ್ರ ಬ್ರೈಟ್ ತೋಜುಂಡು ಅವೆನ ಅಂಚ ಒಂದು ಉಕ್ಸುಡುದೆ ಇಂಚ ನೆಕ್ಕದೆ ಸೆಟ್ ಮಂದಿತ್ತೆ ಆಯ್ತು ಸ್ಟ್ಯಾಂಡ್ ಇಟ್ಟು ತಿಕ್ಕ ಇರಲಿ ಗೊತ್ತೊಂದಿಜೆ ಸುಮಾರು ಸ್ಕ್ರೂ ಮಾತ್ರ ಉಂಡು ಗೊತ್ತಾಗ್ತದೆ ಅದಂತ ಓಕೆ ಎಣ್ಣೆ ಕಾಯಿನಿತ್ತೆ ಎಂದು ಎಣ್ಣೆ ಕಾಯಿಡದೆ ಆಯ್ತಿತ್ತೆ ಯಾನಿ ಪನ್ನೀರ್ ಪಾಡೋದಿಲ್ಲ ಫ್ರೈ ಮನ್ಪುಗ
ಪನೀರ್ ಬೇಯ್ಪನಾಗ ಒಂತೆ ಕಾಯಿನಾಗ ಉಪ್ಪು ಬಾಡುವ ಟೇಸ್ಟಿಗೆ ರುಚಿಗೆ ತಕ್ಕಷ್ಟು ಉಪ್ಪು. ಇತ್ತೆ ತೂಲೆ ಒಂದು ಪನೀರ್ ಒಂಚೂರಿಂಚ ಫ್ರೈ ಆದನದ ಫ್ರೈ ಆಯ್ನದು ಎತ್ತದು ಸೈಡ್ಗೆ ಒಂದಿಲ್ಲ ಅವೇ ಎಣ್ಣೆಗೆ ನಾನು ಮುಲ್ಪ ನೀರುಳ್ಳಿ ಪಡೋದಿಲ್ಲ ಹಾಕ್ಬೇಕ ಕಾಯಿ ಮುಂಚಿ ಬೀನ್ಸ್ ಕ್ಯಾರೆಟ್ ಕ್ಯಾಬೇಜ್ ಮಾತ ಫ್ರೈ ಮಾಡ್ಕೊಡು ಸಾಧಾರಣ ಒಂದು ಮಸ್ತ್ ಬೇಯರೆಲ್ಲ ಬಲ್ಲಿ ಗೊತ್ತು ನನಗೆ ಫ್ರೈಡ್ ರೈಸ್ ಒಂದು ತರಕಾರಿ ಮಾತ ಒಂಜಿ ಮಸ್ತ್ ಬೇಯರ ಬಲ್ಲಿ ಒಂದು ಹದ ಬೇಯೋಡು ಒಂಥರ ಪಜ್ಜಿ ಪಜ್ಜಿ ಕೊಡೋದು ಸ್ವಲ್ಪ ಕ್ಯಾಪ್ಸಿಕಮ್ ಎಲ್ಲ ಪಾಡೋದಿಲ್ಲ ಒಂದು ಉಪ್ಪು ಪಾಡೋದಿಲ್ಲ ಇಲ್ಲ ಟೇಸ್ಟ್ ಗೋಲಿಕ್ಕೆ ಅಂದಾಜಿತ್ತಿನ ಉಪ್ಪು ಪಾಡಲಿ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಅಂತ ಪಾಡೋದಿಲ್ಲ ಇದೆಲ್ಲ ಶುಂಠಿಗೆ ಬೆಳ್ಳುಳ್ಳಿ ಇಲ್ಲ ಪಾಡೋಲಿ ಕಟ್ ಮಂತ ಸುರುಕ್ಕೆ ನಮ್ಮ ನೀರುಳ್ಳಿ ಫ್ರೈ ಮಾಡ್ತಾಗ ಎಂಕನ ಇಲ್ಲಡು ಶುಂಠಿ ಬೆಳ್ಳುಳ್ಳಿ ಬರೋ ಚಿಕನ್ ದಪ್ಪು ರೈಕೆ ಆಮೇಲೆ ಪೇಸ್ಟ್ನೇ ಪಾಡೋದಿಲ್ಲ ಓಕೆ ಒಂದು 2 ನಿಮಿಷ ಅಂಡಲ್ಲ ಒಂಜಿ ಹಾಫ್ ಬಾಯ್ಲ್ ಆವಡು ದೀಕ ಬೇಯಡಂತೆ ಓಕೆ ಒಂದು ತೊಲಿತ್ತೆ ಒಂಚೂರು ಅರ್ಧ ಬೇಯ್ದನ ಹಾಫ್ ಬಾಯ್ಲ್ ಆಗ್ತದೆ ಇತ್ತೆ ಒಂದಿಟ್ಟು ಸಾಸ್ ಗ್ರೀನ್ ಚಿಲ್ಲಿ ಸಾಸ್ ಉಂಡು ಅವೇನು ಪಾಡೋಂಗಿಲ್ಲ ಸೋಯಾ ಸಾಸ್ ಟೊಮೆಟೊ ಸಾಸ್ ಇರ್ತದಲ್ಲ ಒಂತೆ ಪಾಡಲಿ ಒಂಚೂರು ಟೇಸ್ಟ್ ಬರ್ಕೊಂಡು ಪುಳಿ ಟೇಸ್ಟ್ ಓಕೆ ನಾನು ಪನೀರ್ ಪಾಡೋದಿಲ್ಲ ಇದರಲ್ಲಿ ಪನೀರ್ ಫ್ರೈ ಮಾಡಿದ್ದೀನಿ ಓಕೆ ಇತ್ತಲ್ಲಿ ರೈಸ್ ಪಾಡೋದಿಲ್ಲ ಶೋಕ್ ಮಿಕ್ಸ್ ಮಾಡ್ಬೋದ ಪನ್ನೀರ್ ಫ್ರೈಡ್ ರೈಸ್ ಓಕೆ ಸಾರಿ ಫ್ರೈ ಒಂಚೂರು ಮಿಕ್ಸ್ ಮಾಡ್ಬೋಡು ಮಸಾಲೆಗೆ ಮಾತ್ರ ನುಕ್ಕೊಂಡು ಬರುತ್ತಲಿ ಇಂಚ ಮಿಕ್ಸ್ ಮಾಡ್ಬೋಡು ಫೈನಲ್ ಟಚಪ್ ಕೊತ್ತಂಬರಿ ಸೊಪ್ಪು ಒಂಜಿ 3 ಲೇಯರ್ ನಮ್ಮ ಮೇಡಮ್ ಲಾಸ್ಟ್ ಪಾಡ್ರೆ ಸೊ ತುಯ್ಯರತ ಫ್ರೈಡ್ ರೈಸ್ ಸೊ ರೆಡಿ ಆಂಡ್ ಫ್ರೈಡ್ ರೈಸ್ ನಾನು ಬ್ಯಾಟಿಂಗ್ ಸ್ಟಾರ್ಟ್ ಮಾಡ್ಕೊಂಡು ನೆಕ್ಸ್ಟ್ ಒಂದು ಲಾಸ್ಟ್ ಒಂದು ಕೊತ್ತಂಬರಿ ಸೊಪ್ಪು ಒಂಚೂರು ಮಿಕ್ಸ್ ಪಾಡ್ದ ಪಕ್ಕದಲ್ಲಿ ಇಂಚ ಹಾಕ್ತೀನಿ ಓಕೆ ಲಾಸ್ಟ್ ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಬಿಡ್ಲಿ ಇಂಚ ಪಕ್ಕ ಒಂದು 2 ನಿಮಿಷ ಇಂಚ ಬಾಯಿ ಮುಚ್ಚಿದ್ದು ಬಿಡ್ಲಿ 2 ನಿಮಿಷ ಒಂಚೂರು ಸ್ಟೀಮ್ ಆವಡು ಸೊ ರೆಡಿ ಆಂಡ್ ಫ್ರೈಡ್ ರೈಸ್ ರೆಡಿ ಆಂಡ್ ಓಕೆ ಫ್ರೈಡ್ ರೈಸ್ ರೆಡಿ ಆಂಡ್ ನಾನು ಅವೇನು ಟೇಸ್ಟ್ ಮಾಡ್ಬೇಕು ಎಂಚ ಆತನ ಬಂದು ಮುಲ್ ಡ್ಯಾನ್ಸ್ ಮತ್ತೊಂದು ಬಂದು ಸೊ ಹೆಂಗನ ದಿತ್ಯ ತೂಲೆ ಜೆತಿತ್ತಲು ಇದು ಪುರ್ತು
ಪಂಡ ಕಾಂಡ ಒಂಜಿಗಳಿಗೆ ಜೊಪ್ಪು ಅಲ್ಲಿ ಇನ್ನು ಜೊಪ್ಪದಿನೇಜಿ ರಾತ್ರಿ ಜೊಪ್ಪುನೇಜಿ ಲೆಗ್ ಜೊಪ್ಪನಿದ್ದು ರಾತ್ರಿ ಇತ್ತ ಅಲ್ಲಿಗೆ ಕಣ್ಣು ಗುರ್ನೆಟ್ಟು ದಾಲತ್ತು ಬಾಕಿ ಎಂಕಲ ಮುಲ್ಪ ಲೂಟಿ ಮನ್ಪೋಲದ ಈಗ ಖುಷಿ ಅಂಡ್ ಜೆತಿತ್ತ ಅಲ್ಲಿ ಈತು ಬಿಡ್ತು ಇತ್ತೆ ಬೆಲಕೋನ್ ಬತ್ತಲ್ಲಿ ಅಲ್ಲಿಗೆ ಬತ್ತದ ಕಿಚನ್ ಚೇರು ಇತ್ತು ಕುಲ್ದಾಲು ಓಕೆ ನಾನು ಟೇಸ್ಟ್ ಮನ್ಪುಗತ ಓಕೆ ಫ್ರೈಡ್ ರೈಸ್ ತುಲೆ ಎಂಚಾತ್ ಬಂತು ನನಗೆ ಎಂಚ ತೋಜುಂಡು ಎಡ್ಡೆ ತಿಲಕ ತೋಜುಂಡ ಒಂದು ಎಡ್ಡೆ ಆತನು ಮಸ್ತ್ ದಾಯಪಂಡ ಒಂಜಿ ಪಂಡ ನಮಕ್ ಪಿದ್ದ ಇಡ್ದ ಒಂಚೂರು ಟೇಸ್ಟ್ ಬರ್ಪುಜಿ ಫುಲ್ಲು ದಾಯಪಂಡ ನಮ್ಮ ಪಿದ್ದ ಇಡ್ ತಿನ್ಪುನೇಕ ಒಂಚೂರು ಟೇಸ್ಟಿಂಗ್ ಪೌಡರ್ ಮಾತ ಪಾಡ್ವೇರು ಅಂಚ ಅದಾಯ್ತು ಟೇಸ್ಟ್ ಒಂಜಿ ಬೇತೆನೆ ಉಪ್ಪುಂಡು ಬಟ್ ನಮ್ಮ ಇಲ್ಲಾಡ್ ಮನ್ಪುನಗಾನೆ ಬೇತೆ ಆಪುಂಡು ಬಟ್ ನಮ್ಮ ಒಂದುವೆ ಬೆಟರ್ ಅಂದಾಪುಂಡು ಎಡ್ಡೆಲ್ಲ ಆತುಂಡು ಬಕ ನಮ್ಮ ಜಾಸ್ತಿ ತರಕಾರಿ ಪಾಡ್ದು ಮನ್ಪೋಲಿ ಒಂಚೂರು ರೈಸ್ ಪಾಡ್ದು ಮನ್ಪೋಲಿ ಯಾನ್ ಜಾಸ್ತಿ ತರಕಾರಿ ಪಾಡ್ದೆ ಅಂಚ ಅದು ಎಡ್ಡೆ ಆಪುಂಡು ತಿನಿಯರೆಲ್ಲ ಬಕ್ಕ ಬೇತೆ ಎಕ್ಸ್ಟ್ರಾ ಮಸಾಲ ಪೌಡರ್ ಮಾತ ನೆಟ್ಟಿದ್ದೆ ಒಂದೇಕೆ ಪೆಪ್ಪರ್ ಪೌಡರ್ಲ ಬಕ್ಕ ಒಂಚೂರು ಚಿಲ್ಲಿ ಪೌಡರ್ಲ ಒಂಚೂರು ಗರಂ ಮಸಾಲ ಪೌಡರ್ ಪಾಡ್ದಿನ ಬುಡ್ಡು ಬೇತೆ ದಾಲೆಜ್ಜಿ ಬೊಕ ಚೂರು ಸಾಸ್ ಬೋಡಾಂಡ ಮಾತ್ರ ಪಾಡೊಲಿ ಸೊ ಒಂಚೂರು ಸಾಸ್ ಪಂಡ ಒಂಚೂರು ಟೇಸ್ಟ್ ಬರ್ಪುಂಡು ಆತೆ ಚಿಲ್ಲಿ ಸಾಸ್ಲ ಬಕ್ಕ ಒಂಚೂರು ಸೋಯಾ ಸಾಸ್ ಬಕ್ಕ ಟೊಮೆಟೊ ಸಾಸ್ ಒಂಜಿ ಸ್ಪೂನ್ ಅದು ಪಾಡ್ದೆ ಆತೆ ಸೊ ಇನ್ನಿತ ಸ್ಪೆಷಲ್ ಒಂದುವೆ ಜೋಕ್ಲೆಗೆಲ್ಲ ಮಸ್ತ್ ಖುಷಿ ಆಪುಂಡು ಅದ ಮಂತು ಕೊರ್ನ ಪ್ರತಿ ಸಲ ಲೇಪಲ ಮನ್ಪುಜ ನಮ್ಮ ಅಪೂರ್ಪಗತ ಮನ್ಪುನು ಅಂಚದು ಏಪಂಡ ಪೂರ್ಪ ತಿನಿಯರೆ ಎಡ್ಡೆ ಆಪುಂಡು ಸೊ ನಿಕ್ಲವರ ಟ್ರೈ ಮನ್ಪುಲೆ ಬಕ್ಕ ಎಂಚಾತ ಬತ್ ಕಮೆಂಟ್ ಮನ್ಪುಲೆ ಅಂಚ ಒಂಜಿ ಇನ್ನಿತ ವ್ಲಾಗ್ ಈತೆ ಸೊ ಬಕ್ಕ ಏರ್ ಮಾತ ಸಬ್ಸ್ಕ್ರೈಬ್ ಮಂದಿರಕ್ಲೆ ಮಸ್ತ್ ಥ್ಯಾಂಕ್ಸ್ ಪನ್ಪೆ ಕುಡೋರ ಸೊ ನಿಕನ ಸಪೋರ್ಟ್ ಏಪಲ ಇಂಚೆನೆ ಉಪ್ಪಾಡು ಇಂಚೆನೆ ಎಲ್ಲೆಲ್ಲೆ ವೀಡಿಯೋಸ್ ಪೂರ ಬರೋಂದು ಉಪ್ಪುಂಡು ಆತೆ ಬಕ್ಕ ಆತೆ ದಾಲೆಜ್ಜಿ ಬಕ್ಕ ಓಕೆ ನೆಕ್ಸ್ಟ್ ವೀಡಿಯೋ ತಿಕ್ಕುವೆ ಸೊ ನೆಕ್ಸ್ಟ್ ವೀಡಿಯೋ ತಿಕ್ಕುವೆ ಬಾಯ್ ಸೋಗಾದ ಸತ್ಯ ಪೊಕ್ಕಡೆ ಸತ್ಯ ಪನೀರ್ ಬಿತ್ತದೇನು ಕುಂತುಲೆಂಗನು ಓಕೆ ಎಲ್ಲ ತಿನ್ಪೆ ಎಂಚಾತನ ತೂಕ ತೂಕಲ್ತೆ ಎಂಚಾತ ನಂದು ಎಡಾತಂತ